ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್. ಇನ್ನಿತ್ತ ರೆಸಿಪಿ ಬರ್ತದೆ ಪ್ರಾನ್ಸ್ ಬಿರಿಯಾನಿ. ಯಾನ್ ಮುಲ್ಪ ಫಸ್ಟಿಗೆ 250 ಗ್ರಾಮ್ ದತ್ತು ಪ್ರಾನ್ಸ್ಗೆ ತಂದೆ. ಈ ಪ್ರಾನ್ಸನ್ನು ಯಾನ್ ಮುಲ್ಪ ಚೂರು ಮ್ಯಾರಿನೇಷನ್ ಮಲ್ಪೆರುಂಡ ಇದಕ್ಕೋಸ್ಕರ ಒಂದು ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ. ರಡ್ಡ್ ಕಾಯಿ ಮುಂಚಿ ಪಾಡ್ಯೆ, 1 ಇಂಚ್ ದತ್ತು ಶುಂಠಿ ಪಾಡ್ಯೆ, ಬೊಕೊಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ, 5 ಆಜಿ ಬೆಳ್ಳುಳ್ಳಿ, ಬೊಕ್ಕ ಮುಲ್ಪ ಒಂಚೂರು ನೀರು ಪಾಡ್ಯೆ. ಅವು ಪೇಸ್ಟ್ ಆರೆಗೆ ಏತ ನೀರು ಬೋಡು ಆತ ನೀರು ಪಾಡ್ಯೆ. ಮಸ್ತ್ ಸಣ್ಣ ಆವಡುಂದುಲ ದಾಲ ಇಚ್ಚಿ ಇತ್ತೆ ಮುಲ್ಪ ಪ್ರಾನ್ಸ್ಗೆ ತಂದೆ. ಪ್ರಾನ್ಸ್ಗೆ ಮುಲ್ಪ ಫಸ್ಟ್ಗೆ ಮ್ಯಾರಿನೇಷನ್ ಮಲ್ಪರೆ ಒಂಚೂರು ಉಪ್ಪು ಪಾಡ್ಯೆ, ರುಚಿಗೆ ತಕ್ಕ ಪಾಡ್ಯೆ. ಬೊಕ್ಕ 1 ಚಮಚದ ಹತ್ತು ಚಿಲ್ಲಿ ಪೌಡರ್ ಪಾಡ್ಯೆ, ಮುಂಚಿದ ಪೊಡಿ ನಿಕುಲು ಪಾಡ್ನಾಗ ತುಲೆ ಖಾರಾಗ. ಬೊಕ್ಕ ಒಂಚೂರು ಮಂಜಲ್ ಪಾಡ್ಯೆ, ಬೊಕ್ಕ ಮುಲ್ಪ ಕಡೆದಿತ್ತಿನ ಗ್ರೀನ್ ಪೇಸ್ಟ್ ಪಾಡ್ಯೆ. ಇತ್ತೆ ಮುಲ್ಪ 1 ಚಮಚದ ಹತ್ತು ಪಾಡೊಂದುಲ್ಲೆ, ಬೊಕ್ಕ ಕೂಡ ಪಾಡರೆಂಡು. ಬೊಕ್ಕ ಮುಲ್ಪ ಅರ್ಧ ಲಿಂಬೆ ಪುಳಿತ ನೀರು ಪಾಡ್ಯೆ. నేను ಮಾತೆಯಾನ್ ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆದಾತು ದೀಪೆ. ಇತ್ತೆ ಮುಲ್ಪ ರೈಸ್ಗೆ 1.5 ಗ್ಲಾಸ್ ತಾತು ರೈಸ್ಗೆ ತಂದೆ. ಒಂದೇನು ಯಾನೆಲ್ಲ ಆಯ್ಕೆ ಮಂತದ್ದು ತೆಕ್ಕದು ಒಂಜಿ ಅರ್ಧ ಗಂಟೆದಾತು ನೆನೆ ಎರೆದೀತೆ. ಟೈಮ್ ಇತ್ತು ನಿಕುಲ್ ಚೂರು ಜಾಸ್ತಿ ಇಲ್ಲ ದೀವೊಲಿ. ಇತ್ತೆ ಮುಲ್ಪ ಮ್ಯಾರಿನೇಟ್ ಮಲ್ಲಿನ ಪ್ರಾನ್ಸ್ನ ಫ್ರೈ ಮಲ್ತಿಗೆ ತೊನ್ನೊಂದುಲ್ಲೆ. 3 ಚಮಚದಾತು ಕುಕ್ಕಿಂಗ್ ಆಯಿಲ್ ಪಾಡ್ಯೆ. ಓಲ ಆಯಿಲ್ ಪಾಡೊಲಿ ಆಯಿಲ್ ಚೂರು ಬೆಚ್ಚ ಐನೇರ್ ಬೊಕ್ಕ ಪ್ರಾನ್ಸ್ ಪಾಡೊಂದುಲ್ಲೆ. ಒಂಜೊಂಜೆ ಪ್ರಾನ್ಸನ್ನು ಪಾಡೊಂದುಲ್ಲೆ ಮುಲ್ಪ ಲಾಯ್ಕ್ ಫ್ರೈ ಆವಡ್ ಪಂದು. ನಿನ್ನ ರಡ್ಡ್ ಸೈಡ್ ಇಡ್ಲ ಲಾಯ್ಕ್ ಫ್ರೈ ಮಲ್ತಿಗೆ ನೋಡು. ಒಂದೇಟ್ ಇತ್ತಿನ ನೀರಿನ ಅಂಶ ಮಾತ ಬಿಡೋಡು ಅದ ಮುಟ್ಟ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು. ಪ್ರಾನ್ಸ್ ಲಾಯ್ಕ್ ನೀರು ಬಿಡೊಂದುಂಡು ಮುಲ್ಪ. ಪ್ರಾನ್ಸ್ ಲಾಯ್ಕ್ ಫ್ರೈ ಐನೇದು ಬೊಕ್ಕ ಏನು ಮುಲ್ಪ ಅವೇನು ಸಪ್ರೇಟ್ ಒಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತಿಗೆ ತೊನ್ನೊಂದುಲ್ಲೆ. ಇತ್ತೆ ಮುಲ್ಪ ನೆನೆದಿತ್ತಿನ ರೈಸನ್ನು ಬೇಯರೆದಿಯೊಂದುಲ್ಲೆ. ಯಾ ಮುಲ್ಪ ಒಂಜರೆ ಲೋಟೆದಾತು ರೈಸ್ಗೆ ತಂದೆ. ಇಕ್ಕೆ ಮುಲ್ಪ 3 ಲೋಟೆದಾತು ನೀರು ಪಾಡೊಂದುಲ್ಲೆ. ಬೊಕ್ಕ ಒಂಚೂರು ರುಚಿಗೆ ಉಪ್ಪು, ಬೊಕ್ಕ ಇಡೀ ಗರಂ ಮಸಾಲ ಚೆಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಪೆಪ್ಪರ್ ಶಾಯಿ ಜೀರ ಮತ್ತು ಪಾಡೊಂದುಲ್ಲೆ. ಬೊಕ್ಕ ಒಂಚೂರು ನೆಯ್ಯಿ ಪಾಡೊಂದುಲ್ಲೆ. ಬೊಕ್ಕ ಅರ್ಧ ಲಿಂಬೆ ಪುಳಿತ ಜ್ಯೂಸ್ ಪಾಡೊಂದುಲ್ಲೆ. ಇತ್ತೆ ಮುಲ್ಪ ನೆನೆದಿತ್ತಿನ ರೈಸ್ ಪಾಡ್ಯೆ. ಒಂದೊಂದು 90% ದಾತು ಬೇಯೋಡು. ಇತ್ತೆ ಮುಲ್ಪ ಪ್ರಾನ್ಸ್ ಫ್ರೈ ಮಲ್ತಿತ್ತಿನೇನು ಒಂಜಿ ಐಕ್ ಗ್ರೇವಿ ರೆಡಿ ಮಲ್ತೊಂದುಲ್ಲೆ. ಮುಲ್ಪ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡ್ಯೆ, ಬೊಕ್ಕ 1 ಚಮಚದಾತು ಗೀ ಪಾಡ್ಯೆ. ಒಂದು ಬೆಚ್ಚ ಐನೇರು ಬೊಕ್ಕ ಇಡೀ ಗರಂ ಮಸಾಲ ಪಾಡೊಂದುಲ್ಲೆ. ಚೆಕ್ಕೆ ಲವಂಗ ಪೆಪ್ಪರ್ ಬೊಕ್ಕ ರಡ್ಡ್ ಕಾಯಿ ಮುಂಚಿ ಖಾರ ನಿಕುಲ್ ತೂಲೆ. ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿನ ಉದ್ದ ಕಟ್ ಮಲ್ತದಿತ್ತೆ. ಅವೆಲ್ಲ ಒಂಜಿ ಲಾಯ್ಕ್ ಮಂತು ಫ್ರೈ ಮಲ್ಪೊಡು. ಯಾ ಮುಲ್ಪ ಚೂರು ಉಪ್ಪು ಪಾಡ್ಯೆ. ಉಪ್ಪು ಪಾಂಡ ನೀರುಳ್ಳಿ ಬೇಗ ಫ್ರೈ ಆಪುಂಡು. ನೀರುಳ್ಳಿ ಮುಲ್ಪ ಲಾಯ್ಕ್ ಫ್ರೈ ಐನೇರು ಬೊಕ್ಕ ಏನು ಮುಲ್ಪ ಒಂಜಿ ಟೊಮೆಟೊ ಪಾಡೋದುಲ್ಲೆ. ಒಂದು ಟೊಮೆಟೊಲ ಲಾಯ್ಕ್ ಫ್ರೈ ಆವಡು ಎಡ್ಡೆ ಸಾಫ್ಟ್ ಆವಡು ಅದ ಮುಟ್ಟ ಲಾಯ್ಕ್ ಮಂತದು ಫ್ರೈ ಮಲ್ಪೊಡು ಅವೇನು. ಐತ ಪಜ್ಜಿ ವಾಸನೆ ಮಾತ ಪೋಡು. ಇತ್ತೆ ಮುಲ್ಪ ಕಡೆದಿತ್ತಿನ ಪೇಸ್ಟ್ ಪಾಡೊಂದುಲ್ಲೆ. ಎಕಡೆನ್ ಕಡೆದಿದ್ದಿತ್ತೆ ಗ್ರೀನ್ ಚಿಲ್ಲಿ ಪೇಸ್ಟ್ ಕೊತ್ತಂಬರಿದ ಮಾತ ಅವೇನು ಪಾಡೊಂದುಲ್ಲೆ. 2 ಸ್ಪೂನ್ ದಾತು ಪಾಡಿ ಏನವೇನು. ಬೊಕ್ಕ 1 ಚಮಚದಾತು ಕೊತ್ತಂಬರಿ ಪೊಡಿ, ಬೊಕ್ಕ ಒಂಜಿ 1/4 ಚಮಚದಾತು ಮಂಜಲ್, ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಚಿಲ್ಲಿ ಪೌಡರ್ ಖಾರ ಅಡ್ಜಸ್ಟ್ ಮಲ್ಪಲೆ ನಿಕುಲು. ಬೊಕ್ಕ ಒಂಜಿ 1/4 ಚಮಚದಾತು ಗರಂ ಮಸಾಲ, ಬೊಕ್ಕ 1 ಚಮಚದಾತು ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆ. ಒಂದು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು. ಮಸಾಲೆ ಮಾತ ಎಣ್ಣೆಡೆ ಫ್ರೈ ಆವಡು ಲಾಯ್ಕ್. ಏರ್ ಮತ್ತು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದಲ್ಲ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ.
ಬೊಕ್ಕ ಮುಲ್ಪ ಗ್ಯಾಸ್ ಸ್ಲೋ ಮಲ್ತದು 4 ಚಮಚದಾತ್ ಕರ್ಡ್ ಪಾಡೊಂದುಲ್ಲೆ. ಕರ್ಡ್ ಪಾಡ್ನಾಗ ಏಪಲ ಗ್ಯಾಸ್ ಸ್ಲೋ ಮಲ್ಪೊಡಿಜಿಂದ ಒಂಥರ ಪುಡಾಯಿ ಲೆಕ್ಕ ಹಾಪುಂಡು ಅದಕ್ಕೋಸ್ಕರ. ಒಂದು ಲಾಯ್ಕ್ ಕೊದಿಯೊಂದು ಬಂದಾಗ ಫ್ರೈ ಮಲ್ದಿತ್ತಿನ ಪ್ರಾನ್ಸ್ ಪಾಡೊಂದುಲ್ಲೆ. ಪ್ರಾನ್ಸ್ ಪಾಡಿನ ಇರ್ಬೇಕು ಜಾಸ್ತಿ ಅವು ಮಸಾಲ ಮತ್ತು ಒಂದು ಅವಡು ಗ್ರೇವಿ ಮತ್ತು ಜಾಸ್ತಿ ಬಾಯ್ಲ್ ಆವಡೊಂದು ದಾಲೆಜ್ಜಿ ಆಲ್ರೆಡಿ ಪ್ರಾನ್ಸ್ ನಮ್ಮ ಫ್ರೈ ಮಲ್ತಿಕ್ಕಿತ್ತೊಂದು ಉಪ್ಪೈಕೋಸ್ಕರ ಜಸ್ಟ್ ಒಂಚೂರು ಪ್ರಾನ್ಸ್ ಪಾಡಿನಿರ್ಬೇಕು ಲೈಕ್ ಮಂತು ಮಿಕ್ಸ್ ಮಲ್ತಂಡೆ ಯಾವುದು ಇತ್ತೆ ಮುಲ್ಪ ಗ್ರೇವಿಲ ಲಾಯ್ಕ್ ರೆಡಿ ಆ್ಯಂಡ್ ಇತ್ತೆ ನಾನು ಮುಲ್ಪ ಅವು ಬಿರಿಯಾನಿಗೆ ದಮ್ ಕೊರ ರೆಡಿ ಮಲ್ತೊಂದುಲ್ಲೆ. ಮುಲ್ಪ ನಾನು ಒಂಜಿ ತೋಪುಗು 3 ಚಮಚದಾತ್ ಎಣ್ಣೆ ಗೆತ್ತಂಡೆ. ಎಣ್ಣೆ ಪಾಡ್ನಿರ್ಬೇಕು ನಾನು ಮುಲ್ಪ 1 ಚಮಚದಾತ್ ಗೀ ಪಾಡೊಂದುಲ್ಲೆ. ಗೀ ಪಾಡ್ನಿರ್ಬೇಕು ಮುಲ್ಪ ನಾನು ಬಾಯ್ಲ್ ಮಲ್ಲಿನ ರೈಸನ್ನು ಪಾಡೊಂದುಲ್ಲೆ. ಫಸ್ಟ್ ಲೇಯರ್ ರೈಸ್ ಪಾಡೊಂದುಲ್ಲೆ. ರೈಸನ್ನು ಲೈಕ್ ಮಂತದು ಬುಡ್ಪಾದ ಪಾಡೋಡು. ರೈಸ್ ಪಾಡ್ನೀರ್ ಬೊಕ್ಕ ಯಾನ್ ಮುಲ್ಪ ಪ್ರಾನ್ಸ್ದ ಗ್ರೇವಿ ಪಾಡೊಂದುಲ್ಲೆ. ಒಂದೆಂದ ಲೈಕ್ ಮಲ್ತದು ಸ್ಪ್ರೆಡ್ ಮಲ್ತದು ಪಾಡೋಡು. ಇತ್ತೇನ್ ಐಟಮ್ ಇತ್ತು ಕುಡೊಂಜಿ ಲೇಯರ್ ಪಾಡೊಂದುಲ್ಲೆ ರೈಸ್. ಇತ್ತೇನು ಕುಡೊಂಚೂರು ಪ್ರಾನ್ಸ್ದ ಗ್ರೇವಿ ಪಾಡೊಂದುಲ್ಲೆ. ಐಟಮ್ ಇತ್ತೇನು ಕುಡೊಂಜಿ ಲೇಯರ್ ರೈಸ್ ಪಾಡೊಂದುಲ್ಲೆ. ನಿಕಲೆಗೆ ಏತ್ ಲೇಯರ್ ರೈಸ್ ಪಾಡ್ರೆ ಅಂಚ ಪಾಡೊಲಿ ಆ ಮುಲ್ಪ ಒಂಜಿ 2-3 ಲೇಯರ್ ಪಾಡಿಯೆ. ಇತ್ತೆ ಮುಲ್ಪ ಒಂಚೂರು ಫುಡ್ ಕಲರ್ ಪಾಡೊಂದುಲ್ಲೆ. ಒಂದು ಆಪ್ಷನಲ್ ನಿಕಲೆ ಪಾಡ್ರೆ ಇತ್ತಂಡ ಪಾಡ್ಲೆ. ಬೊಕ್ಕ ಮುಲ್ಪ ಫ್ರೈ ಮಲ್ದಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ. ಒಂದು ಲಾಯ್ಕ್ ಮಲ್ತದ ಸ್ಪ್ರೆಡ್ ಮಲ್ಪೊಡು. ಬೊಕ್ಕ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಮುಲ್ಪ ದಮ್ಮು ಕೊರೊಂದುಲ್ಲೆ. ನೆತ್ತ ಮೆತ್ತು ಒಂಜಿ ಪ್ಲೇಟ್ ಮುಚ್ಚಿದು ಐಕ್ಯಾನ್ ಒಂಜಿ ಬಾರದ ದೀದು ದಮ್ಮು ಕೊರೊಂದುಲ್ಲೆ. ಅಡಿಟ್ ತವದಿತ್ತೆ ಒಂಜಿ 10 ನಿಮಿಷ ಕೊರಂಡ ಯಾವುದು ದಮ್ಮು. ತೂ ಒಂದಿಪ್ಪರು ಬಿರಿಯಾನಿ ಶೋಕು ರೆಡಿ ಆತನ್ ಪಂಡದು ನಿಕುಲ್ಲ ಟ್ರೈ ಮನ್ಪುಲೆ ಫ್ರೀ ಇಪ್ಪುನಾಗ ನಿಕಲ್ ಇಲ್ಲದಕ್ಕಲೆಗ್ಲ ಮಲ್ತದ್ ಕೊರ್ಲೆ. ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಎಂಕ್ ಲೈಕ್ ಮನ್ಪುಲೆ, ಕಮೆಂಟ್ಸ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಎಂಚಾತನ್ ಪಂದ್ ಕಮೆಂಟ್ಸ್ ಪನ್ಲೆ. ಯಾನ್ ನಿಕಲೆಗೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ನಾನೊಂಜಿ ರೆಸಿಪಿ ತೊಟ್ಟಿಗೆ. ಬಾಯ್, ಟೇಕ್ ಕೇರ್.